ಬೋ ಆ ಮೆಲ್ಲಬೆ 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 ಓಟಿ ಬೆಂಚ್ ಹಾಕು ನೀವು. ಚಕ್ಕುಲಿ ವೈರ್ ಮಲ್ಲೊಂದಿಗೆ ಆ ಕಂದನ ಗಂಚಿನ ಮಲ್ಲ. Nisha, Deeksha, Suraksha, Sushmita, Akhila, Bharathi, Umashree, Umavathi. Manohara Gandhiji. Hi, hello, welcome to Lake V Films YouTube channel. ಎಂಚೊಲ್ಲರು ಮಾತಿರಲ್ಲ. ಇನ್ನೇನ ಫ್ರೆಂಡ್ನ ಮದ್ಮೆ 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 ಮಾಡಿ ಇನಿ ಮೆಹಂದಿ ಎಲ್ಲೆ ಮದಿಮೆ ಪಂಡ ಈ ವಿಡಿಯೋ ಯಾಪ ಬರ್ಪುಡು ಗೊತ್ತುಜಿ. ಇನಿ 20 ತಾರೀಕು ಎಲ್ಲ 21 ತಾರೀಕು. ಸೊ ಇನಿ ಮೆಹಂದಿ ಎಲ್ಲ ಇರು ಎಲ್ಲ 21 ಮದ್ಮೆ. ಸೊ ಅಡೆಗೆ ಪೋಂದಿಲ್ಲ. ಸೊ ಅಲ್ಪ ಇನಿ ಹಳದಿ ಶಾಸ್ತ್ರ ಬಕ್ಕ ಮೆಹಂದಿ ಕಾರ್ಯಕ್ರಮ ಉಂಡು. ಸೊ ಅವಳು ದಾದ ಮಾತ ಕಂಟೆಂಟ್ ತಿಕೊಂಡು ಅಲ್ಪ ದಾದ ಮಾತ ವೀಡಿಯೋಸ್ ಪೂತ ಕ್ಯಾಪ್ಚರ್ ಮಲ್ಪರೆ ಆಪುಂಡು ತೂಕ. ಅವಿನ ಮಲ್ಪುಗ. ಬೊಕ್ಕ ಒಂದು ವೀಡಿಯೋ ರಡ್ಡ್ ಪಾರ್ಟ್ ಆದ್ ಬರು. ಒಂಜಿ ಮೆಹಂದಿ ಅರಿಶಿನ ಒಂಜಿ ಶಾಸ್ತ್ರ ಒಂಜಿ ವೀಡಿಯೋ, ಬೊಕ್ಕ ಒಂಜಿ ಮದ್ಮೆದ ವೀಡಿಯೋ. ಸೊ ಬ್ಯುಸಿ ಉಪ್ಪುಂಡು, ಅಲ್ಪ ವರ್ಕ್ ಬಂದು ಬೇತೆ ಬೇತೆ ಬೇಲೆ ಮತ್ತು ಉಪ್ಪುಂಡು. ಸೊ ಆ ಇಟ್ಟೆಟ್ಟು ದಾದನ್ಲ ವೀಡಿಯೋಸ್ ಮಲ್ಪರೆ ಆಪುಂದಾಂಡ ಮಲ್ಪುಗ. ಮಲ್ತುಂದಾಂಡ ನಿಕ್ಲೆಗ್ ತೋಜ್ಪಾವೆ. ಪೋಯ್ ಬಲೆ. ಹಾ. ಕತ್ತಲೆ ಸೈ ಬಾಕ್ಲಿಗೆ ನೆರಕರೆ ಕುಟ್ಟೆ ಬಂದು ನೆರಕರೆ ಊರಕ್ಕೆ ನೆರಕರೆ ಅಂಡ ಬೇಲೆ ಗೊಯ್ಕ ಬೇಲೆ ಗೊಯ್ಕ್ಲೆಜ್ಜಿ ನೆರಕ ನೆರಕರದೆ ನೆರಕರೆ ಮೇಕೆ ಇನ್ನಿಲ್ಲ ಕತ್ತಲೆ ಎಲ್ಲ ಕತ್ತಲೆ. ಬಂಗಾರ ರೇಪೋಡ. ಎಂಚಂడి ಎಂಚಂಡಿ ಇದು? ವಾಸನೆ. ಸೋಕೆ ಜನ ಸೋಕೆ ಜನ. ಸೋಕ ಹಾಕಿದ್ದೀನಿ ಇವತ್ತು ಅಂತ. ಅವೆಲ್ಲ ವೀಡಿಯೋ ಹಿಡ್ದು ಗೊತ್ತಾಗ್ಬಿಡಿ ಎಲ್ಲ ಚುಣ್ಣಿ ಚುಣ್ಣಿ ಹಾಕಿದೆ ಅವ. ನೂಲ ಕೊರ್ತ ದಾಯಗಪ್ಪ ನೂಲು ಕೊರ್ತೀನಿ ಸುಲಾಬಡ್ ಚಕ್ಕುಳಿ ತಿಂಗಿರ ನಮ್ಕದಾನೆ ಅದ ಒಂಜಿ ಗೇಮ್ಸ್ ಬಣ್ಣಗ ಒಂಚೂರು ಜೋಸ್ ಉಪ್ಪುಂಡು ಅವೆರ್ದವರ ಚಕ್ಕುಳಿ ದೊಟ್ಟಿಗೆ ಒಂಜಿ ನೂಲು ಇದು ಗೊಬ್ಬುದಾರ ಅದಿಂದಾರ ಕೊಡಿ ಇಟ್ಟು ಕೊಡಿ ಇಟ್ಟು ಬಾಯಿದೆ. ಸೊ ರೆಡಿ, ಕ್ಲಿಯರ್ ಆದ? ಗೇಮ್ಸ್ ಕ್ಲಿಯರ್ ಆದ? ಕ್ಲಿಯರ್ ಆದ? So ready, ready, one. Starting day ಒಂಚೂರು ಅಪ್ಪ ಬೇಗ ಮುಗಿಪೋಡು, ಬೇಗ ಮುಗಿತು, ಬೇಗ ಜೊತೆ ಪೋಯಿ ನಾನು ಮನ ಜೋಶ್ ಇಡ್ಲಿಲ್ಲ ಅದೇ. ಸರಿ, ready, ready, 1 2 3. ಅಂಚೆ ಆಲ್ಮೋಸ್ಟ್ ಮೇರೆ ಎಂಡ್ ಆತಿರು ಕಾರಣ ಮೇರೆ ವಿನ್ನರ್ ಡಿಕ್ಲೇರ್ ಮಲ್ಪು ಅದ. ಸೊ ಜೋರಾಯಿನ ಕ್ಲಾಪ್ಸ್ ನಿಶಕ್ಕಾಗ ಲಿಮಿತಕ್ಕ. ಕಂಟಿನ್ಯೂಸ್ ಕಂಟಿನ್ಯೂಸ್ ಆದ ಪುದರ್ ಆಂಡ ಉಂದೆಟ್ಟು ಮೋಸ ಮಾಡಿ ಬರೀ ಬಲೆ ಎದುರು ಬಲೆ ಬಲ್ಲೆ ದಾಲ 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 ಪೊಡಿ ನಮ್ಮಕ್ಲೆ ತೊಂದರೆ ಹೆಚ್ಚು. ಅಂಚೆ ಹೇಳಿದಾರ ಸುರು ಸ್ಟಾರ್ಟ್ ಮಲ್ಪು ಅದೇ ರೆಡಿ ಬಲ್ಲಿ ದಾಲ ಅವೇ ಮೇರೆಗೆ ಒಂಚೂರು ಬದುಕು ಬುದ್ಧಿ ಗೊತ್ತುಂಡು ಇಲ್ಲಲ್ದೆ ಶುರು ಮಲ್ಪುಗ ಇಲ್ಲದಾಗ್ಲ ಪುದರ್ ಶುರು ಮಲ್ಪುಗ ಬೊಕ್ಕ ಬಾ ನಾನು. ಸರಿ ಬಲ್ಲೆ. ಅನುಷ, ಪೂರ್ಣಿಮಾ, ನೀಕ್ಷಾ, ಗೀತಾ, ಸುನಂದ, ಆರತಿ, ಆಶಾ, ಅಮಿತಾ, ನೀಶಾ, ಉಮಾವತಿ. ಏತು ಪುದರ್ ಬಂಡೇರು? ಏತೆ? 10 ಪುದರ್ ಬಂಡೇರು. ಸೊ ಬೇರೆ ಬಾರಿ ಸುಲಭ ಮುಗಿತೇವೆ ಎನ್ನಲ್ಲ ಅವು ಹೇಗೆ. ಸರಿ, ಕೊಟ್ಟು ಪುದರ್ ಬಂತೇವೆ. 12 ಆನೆ 12 ಮೇನೆ. 12 ಮೇಲೆ ಹಾ ಬೇರೆ ಬಗ್ಗೆ ಬಾರಿ ಅಡ್ಡ ನೆಟ್ಟಿರ್ಲಿ ಪೊಣ್ಣು. ಸರಿ, ಶುರು ಮಾಡ್ಬೇಕಾ? ಅರೆ ರೆಡಿ ಒಂದಿಲ್ಲ. ಸರಿ, ರೆಡಿ, ಸರಿ ಶುರು ಮಾಡ್ಬೇಕು. ಆರತಿ, ಆಶಾ, ಪೂರ್ಣಿಮಾ, ದಿವ್ಯಾ, ಚಿತ್ರ, ಜಯಂತಿ, ತೇಜ, ಮಾಲವಿಕಾ. ಎದೆ ಎನ್ಮ ಬದ. ನೀಶಾ, ದೀಕ್ಷಾ, ಸುರಕ್ಷಾ, ಸುಷ್ಮಿತಾ, ಅಖಿಲ, ಭಾರತಿ, ಉಮಾಶ್ರೀ, ಉಮಾವತಿ, ಚಂಚಲಾಕ್ಷಿ, ಪೂರ್ಣಿಮಾ, ಅನುಷಾ, ಸುನಂದ, ಆಶಾ, ಚಿತ್ರ, ಚೈತ್ರ, ನಮಿತಾ, ಶೋಭಾ, ಮಮತಾ, ಚಿತ್ರಿಕಾ, ದೀಕ್ಷಿತಾ, ನೀಕ್ಷಿತಾ, ಅಮಿತಾ, ಶೋಭಾ, ವೆಂಕಟಾಕ್ಷಿ. 22. ಅರೆ ಅಲ್ಲೇ ಲೈಟ್ ಹಿಡಿದು ಹಚ್ಚಿಗೆ ಹೊಸ ಒಂಜಿ ಲೈಟ್. ಆರು 22 ಬಂದಿರು ನಮಗೊಂಜಿ 44 ಬೇರೆ ರೆಡಿ ಇಲ್ಲ. 44 ಬಂತಾಗೆ ಸಂಚೆ ನಡೆದ 44 ಮಿಸ್ ಮಾಡಿ ಬೇರೆ ಈ ಸತಿ ಗೆಂದೋಡ. ಈ ಸಲ ಕಪ್ಪು ನಮ್ದು. ದಿವ್ಯ, ಕಾವ್ಯ, ರಕ್ಷಿತಾ, ರಮ್ಯಾ, ರಂಭಾ, ಉಮಾಶ್ರೀ, ಮಾಲಾಶ್ರೀ, ಶಕೀಲಾ. ಆರು ನೆನಪ ಅಂತ ಶಕಿಲನ ಬದಲು ಬಂದಿದೆ ಅವರದ ಕಡೆಗೆ ಉಂಟು. ಸರಿ. ಆರತಿ, ಪೂರ್ವ, ಅಪೂರ್ವ, ಕಲ್ಪನಾ, ಭವ್ಯ. ಆಮ. ದೀಕ್ಷಾ, ನೀಕ್ಷಾ. ಛೆ, ಏನೊಂಚೂರು ಬಿಲ್ಡಪ್ ಜಾಸ್ತಿ ಕೊರಿಯನಾ ಏನೊಂಚೂರು. ಹಾ, ಈಗ ಆಡಿಗೆ ಒಂಜಿ ಫ್ಲಾಶ್ ಲೈಟ್ ಪಾಡ್ಲಿಕ್ಕೆ ಫಸ್ಟ್ ಸುರು ಅಲ್ಪರ್ದು ತೊಂದರೆ ಜಾರು ಉಲ್ಲೆ ತೊಂದರೆ ಬಾಡಿ. ಲೀಲಾವತಿ, ರೋಹಿಣಿ, ಪ್ರೇಮ, ಪಾರ್ವತಿ, ಅರುಣಾಕ್ಷಿ, ಗೀತಾ, ಮೀನಾಕ್ಷಿ, ಲತಾ, ರಂಜಿತಾ, ವನಿತಾ, ಸೌಮ್ಯ, ವಿಜಯಲಕ್ಷ್ಮಿ, ಉಮಾವತಿ, ದಿಶಾ, ಶ್ರೀಲತಾ, ಜಯ, ರಕ್ಷಿತಾ, ದೀಪ್ತಿ, ಅರ್ಪಿತಾ, ಶ್ವೇತಾ. ಭಜಂಗ್ರದ ಪೂರ ಬಂಡೆ ನಾನು. ಇರುವ ಆರು ಒಂಜಿ ಲೆಕ್ಕದ ಸೇಫ್ ದಾಯ ಗೊತ್ತಿದೆ. ಕುಟುಂಬದ ಹಿರಿಯ ತಲೆ ಒಂಜಿ ಶುರು ಉಂಟು ಅಲ್ಪರ್ದ ಕೊತ್ತೆರೆ ಬತ್ತೆರೆ ಬೊಕ್ಕ ಮೂಲಿ ಏರು ಮಾತ್ರ ದೋಜಿ. ಸೊ ಎಸ್ ನಿತಿನ್ ಬೇರೆ ಬರೋಬ್ಬರಿ 22 ಕುಡೊಂದ್ಸಲ ಮಾಡಿ. ಸ್ವಾಮೀಜಿ ಒಂಚೂರು ಲೇಟ್. ರೆಡಿಯಾ? ನಾನು ಮಾತಿಲ್ಲ ತೂವಡ. ಸರಿ ಗಾಂಧಿ Netaji, Swamiji, Gandhiji, Gandhiji. Gandhiji. Ready, 1 2 3 start. Gandhiji, Netaji, Gandhiji, Netaji, Swamiji, Gandhiji, Gandhiji, Netaji, Swamiji, Gandhiji. ಬಲೆ ತಪ್ಪು ಅಂದಾರೆ. ಬಲೆ. ನೇತಾಜಿ, ನೇತಾಜಿ, ಗಾಂಧೀಜಿ, ನೇತಾಜಿ, ಸ್ವಾಮೀಜಿ, ಗಾಂಧೀಜಿ, ನೇತಾಜಿ, ಸ್ವಾಮೀಜಿ, ಗಾಂಧೀಜಿ. ಇಂಚಿದಲ್ಲಿ ನೇತಾಜಿ, ಸ್ವಾಮೀಜಿ, ಸ್ವಾಮೀಜಿ. ಸೊ ಬೇರೆ ನಮ್ಮ ಲಾಸ್ಟ್ಗೆ ಬೇರೆ ಅಂತ ಇರ್ಲ ವಿನ್ನರ್. ಪರ್ಪಣ ಜ್ಯೂಸ್ ಅವೇಕ ಸ್ಟಾಲ್ ಕೊರ್ತ ಆಂಡ 5 ನಿಮಿಷ ಟೈಮ್. ಸೊ ಏರಗಲ ಜ್ಯೂಸ್ ಪರ್ರ ಒಂಜಿ 5 ನಿಮಿಷ ದಾಯಕಂದು ಎನ್ನಿವಾರು ಅಲ್ಲ. ಒಂಜಿ ಐಕ್ ಒಂಜಿ ಟ್ರಿಕ್ಸ್ ಇಡಟ್ ಪಂಡ ಸುಲಾಪಡ ಪರ್ರ ಬಲ್ಲೆ ಒಂಜಿ ಬಂಗ ಮಲ್ತ. ಸೊ ಹೌದಾದ ನಿಕ್ಲೆ ಗೊತ್ತಾವು ಬೊಕ್ಕ. ಸೊ ರೆಡಿ, ದಿಂಜ ಟೈಮ್ ದೆತ್ತೊಂದು ಬರ್ಚಿ. ಎಸ್, ಫೈನಲಿ ಚಶ್ಮಿ ವಿನ್ ಆಗ್ತೇನೆ. ಗೊಬ್ಬುಲೇನು ಗೊಬ್ಬಾದ. ಸೊ ಆ ಗೊಬ್ಬು ಗೊಬ್ಬುಡು ಗೆಂದಿನಂಚಿನ ಈ ಒಂಜಿ ಮದಿರಂಗಿದ ಲೇಸಿಡ್ ನಮ್ ನಮ್ಮೊಟ್ಟಿಗೆ ಇತ್ತದು ಪೊರ್ಲು ಪೊರ್ಲಗಂಟದ ನಿರೂಪಣೆ. ಅವು ತುಳು ಭಾಷೆದ ಒಂಜಿ ಆರ್ ಪಂಡಿನ ಪದಕ್ಕುಲು ನಮ್ಮ ಮನಕ್ ನಾಟದ ಬಕ ಬೇರೆ ನವೀನ್ ಕುಲಲ್ ಚಿಪ್ಪಾರು ಬೇರೆ ನಮ್ಮ ಕುಟುಂಬದ ಫ್ಯಾಮಿಲಿ ದಕ್ಕೆ ಮಾತ್ರ ಗೊತ್ತುಪ್ಪು. ಅಂಡ ಏರೆ ಗೊತ್ತಿಜಾಗ ಪನ್ಪೇರು. ಬೇರೆ ಒಂಜಿ ಸಾಹಿತಿ, ಸಾಹಿತ್ಯನೇ ಬರೆದು ಕೆಲವೊಂಜಿ ಪುಸ್ತಕಲ ಬೇರೆ ಬಿಡುಗಡೆ ಆಗ್ತದೆ. ಕವನ ಸಂಕಲನ ಪುಸ್ತಕಗಳ ಇವ್ರ ಬೇರೆ ಬಿಡುಗಡೆ. ಅಂಚನೆ ಬೇರ್ನೊಂಜಿ ಯಾನ ನನ್ನ ಜೊತೆಗಿನ ಪಯಣ ಪಂಪಿನ ಬುಕ್ಕುಲ ಇತ ಕೆಲವೇ ದಿನಡ್ ದುಂಬು ರಿಲೀಸ್ ಆಗ್ತದೆ. ಆ ಬುಕ್ಕುನು ಬರೀತಿನಲ್ಲ ನವೀನ್ ಕುಲಾಲ್. ಐಕೋಸ್ಕರ ಕೂಡ ನಿಕ್ಲ ಚಪ್ಪಾಲೆ ಆರೆಗ್ ಬೋಡು, ಅಂಚನೆ ಪ್ರೋತ್ಸಾಹ ಬೋಡು. ಮತ್ತೆ ನೇನು ಹಾಕ್ಲೆ ಮುರ್ಕಾವ್ ಜೇರಿ. ನಮಸ್ತೆ ಲೇಖಿ. ಅಕ್ಷತಾ, ಅಕ್ಷತಾ ಪಲ್ಲೆ ಏನೇ ಪಲ್ಲೆ ಪ್ಲೇಟ್ ಖಾಲಿ ಆಗ್ತಾನೆ. ವೆಜ್ ಅಟ್ಟೆ ಅದೇ ಚಿಕನ್ ಅಡ್ದೆ. ಚಿಕನ್ ತಿನ್ನಕ್ಕೆ ಕೊಡಿದು. ಮಾಲವಿಕ ಬಟ್ಟಲೆ ಏಪಲ್ ಅಂಚಿನ ಮರ ಖಾಲಿ. ಅದೇ ನೂಡ ಸಿಕ್ಕಿದೆ ಲಿಕ್ಕಿ. ನಂಗೆ ಮ್ಯಾಗಿ ಇಷ್ಟ ಅದ ಅಂಚ ಮ್ಯಾಗಿ ಬಾರ್ದಿಂದೆ. ಓವರ್ ಪಂಡ್ಲ ಗಿಫ್ಟ್ ದಿಕ್ಕಂದಿಜ್ಜದ. ಅವೆಂಚ ದಾದ talent? White lunch. Talent ದಾದ ಮನ್ಪೆರೆ ಎತ್ತು. ಅವನ್ ಈ ಕೊರೋನಾ ನೆತ್ತೇರ್ ಪೂರ ಅಕ್ಲೆ ಪೂರ ಪ್ರೈಸ್ ದಿಕ್ಕೊಂದೆ ಪೋದ. ಬೊಕ ಅಂದಿಯೇ ಮುರಣಿ ಇಂಚಿನೆ ಇಂಕ್ ಹಿಮೋಗ್ಲೋಬಿನ್. ಲೋ ಬನ್ನಿ, ಹಿಮೋಗ್ಲೋಬಿನ್ ಉಂಡು. ನಿಕ್ ಬಿಪಿ ಲೋ, ನಿಕ್ ಬಿಪಿ ಹೈ ಇತ್ಲೆ ಕುಲ್ಲ. ಅಂದು ಪೂರ ಅವೇ ಬಂದಿನಿ, ಬಿಪಿ ಹೈ ಇಪ್ಪಡಿತ್ತು ನತ ನಿಕ್ ಅಂದು.